ಹಾಯ್ ಗಾಯ್ಸ್, ಗುಡ್ ಮಾರ್ನಿಂಗ್. ಮಾತೆಲ್ಲಂಚೆಲ್ಲರು ಮಾತೆಲ್ಲ ಸೌಖ್ಯ ನಿಂತಿದೆ, ಯಾನು ಸೌಖ್ಯಲೆ. ಸೊ ಇನಿ ಸ್ಯಾಟರ್ಡೆ ಇನಿ ಏನು ಲಾಗ್ ಮಂತೊಂದಿಲ್ಲ. ಸೊ ಕೋಡೆ ಏನು ಕನ್ನಡ ಲಾಗ್ ಮಲ್ಜಿ ಕಡೆ ಇಲ್ಲಿ ತುಜ್ಬನ್ನಿ ಎಂಕ ಪಾತೊಂದು ಪಾಡ್ವೆರು. ಸೊ ಇಕ್ಕದಿಯಾನು ಕೋಡೆ ಮಲ್ಜಿ ಅಂಚ ಇನ್ನು ತುಳು ಲಾಗ್ ಮನ್ಪುಕ ಬಂದಾಂಡು ಇನ್ನಿಲ್ಲ ನಾನು ತುಳು ಲಾಗೆ ಮನ್ಪುನ. ಸೊ ಅಂಚ ಅದಿತ್ತೆ ಇಲ್ಲ ಮತ್ತೆ ಆಗ್ತದೆ ಆಯ್ಬುಕ್ಕ ಯಾನು ಇತ್ತೆ ಲಾಗ್ನ ಕಂಟಿನ್ಯೂ ಮಂತನ, ಇತ್ತೆ ಲಾಗ್ನ ಯಾನು ಸ್ಟಾರ್ಟ್ ಮಂತನ. ಸೊ ದಾದ ಮತ್ತು ಸೇರ್ಸಾರ ಆಪುಂಡು ಗೊತ್ತಿಜಿ ಸೇರ್ಸಾರ ದಾರಿ ಇಪ್ಪಿಜಿ ಪೋದು ಬರ್ಪುನತ. ಸೊ ಒಂಚ ಪಾತ್ರೆಗ ದಾರಿ ಪೋಪುನಲ್ಲ ಬರ್ಪುನಲ್ಲ ಅತ್ತೆ ಇಲ್ಲಡಿತನ ತೋಟಗ ಸುದೆ ಬರಿಕ ಅವಡಿಗೆ ಆನ ಪೋದು ಲಾಕನ್ ಮಂತ ಆಪುಂಡು. ಇತ್ತೆ ಬೇಲೆಗೆ ಪೋನಾಗ ದಾ ತಿಂತುಜ್ಪವನ ಬಸ್ಸನ್ನು ಬಸ್ ಸ್ಟ್ಯಾಂಡ್ನು ಮುಖ ಪೋಪುನ ಅರ್ಪನ ಗಾಡಿನ ಮುಖ ಆಫೀಸ್ ಇಂಚೂರು ಆತೇನು ತುಜ್ಪೋಲಿ ಅವುಂಡು ಪಿಚ್ಚ ತುಜ್ಪೋಲಿ. ಸೊ ತುಕ ಆತೇನೆಲ್ಲ ತೊಜ್ಪೇರ ಆಪುಂಡ ತೂಪೆ ನಿಖಿಲ್ ನೆರವರ್ಚಿ ಮಾತ್ರ ಇಂಕದ ಆಯ್ತೇನು ಸಾವನು ತೊಜ್ಪೆ ನೀ ತೊಜ್ಪೋಪ್ನ ಬಂದು. ಸೊ ಅಂಚ ಕೊಡೆ ನೈಟ್ ಕಡಮ್ಮ ಬತ್ತದುಂಡದ ಮಾತ ತಿಂದು ಪಾಡ್ದಂಡು ಅನಿಯಾರೆ ಲಡ್ ನಡ್ನಂಚಿನ ಮರೆ ಹಿರಂಗು ಹಿಡ್ದು ಬೊಕ್ಕ ಅಮ್ಮ ನಡ್ನಂಚಿನಂದು ನೀಕು ದಾಸವಾಳನು ಅಂಚಿಪ್ಪನ ಪೂದೈನು ಪೂರ ಮುರ್ಕಪ್ಪ ತಿಂದನವ ಬುಕ್ಕ ಕೆಲವುದಾಗಲಿ ಕಡಮ್ಮ ಪಂಡದಾದನು ಗೊತ್ತಿಗೆ. ಈಗ ಕಡಮ್ಮ ಪಂಡದಾದಕ್ಕ ಒಂದು ಕಮೆಂಟ್ ಇತ್ತಂಡು. ಸೊ ಕಡಮ್ಮ ಪಂಡ ಕಡವೆ ಮಂತಿರತ್ತ ಸೇಮ್ ಜಿಂಕೆ ಟೈಪ್ ಇಪ್ಪುಂಡು ಕೂಜುಂಡು ಕೊಂಬು ಮತ್ತು ಇಚ್ಚಿ ಸುದ್ದ ಅವರರು ಹಾನಿ ಸರ್ತಿ ಒಂಜಿ ಕೊಂಬು ಊರ್ದಿತ್ತನಿಗೆ ತೋಟ ಅವು ಕೆಲವತ್ತು ಪರ ಇಲ್ಲಲು ಕೊಂಬು ಮತ್ತು ಇಪ್ಪುಣತಲ್ಲಿ ಡ್ರೆಸ್ ಮತ್ತು ಗೊತ್ತಿದ್ಯಾರ ಅಂಚಿನ ಕೊಂಬು ನಿಜಾಯಿನ ಕೊಂಬು ಇಂಚ ಮರತ್ತೆಲ್ಲ ಕೆಪ್ಪುನಂಚಿನ ಕೊಂಬು ಆತು ಗಟ್ಟಿತೀನಿ ಅಮ್ಮ ಒಂದು ಸರ್ತಿ ಬೂರ್ದಿಕ್ಕತ್ತಿತ್ತಂಡು ಅಯ್ನ ಅಂಚಿಗೆ ಪಾಡ್ದು ಬರ್ತಿರಿಗೆ ಕೇಸ್ ಹಾಪುಣತವು ಇಲ್ಲಲ್ದಿಟ್ಟೊಂಡ. ಸೊ ಅಂಚದು ಏನಲ್ಲೇ ಬಿಡಿಯರು ಒಕ್ಕಡೆ ಇಜ್ಜಂದಿನ ಪುರ ಇಕ್ಕ ದೈವ ಇಟ್ಟು ಬಡೋಣ ಒಕ್ಕಡೆ ಅಂಚ ಯಾನಿಗೆ ತೊಜ್ಬಾಪೆ ಕಡಮ್ಮ ತಿಂದಿದ್ದೆ ವಾ ನಮ್ಮ ನೆಡಿ ಮಂತ್ ಮಾಡ್ತಾನೆ ಕೋಡಿ ಏತು ಶೋ ಕೊಡಿ ಬೊಂಬಲ್ ಪೂ ಅವನು ತಿನ್ನುತ್ತಂಡ ಅಂದು ಇದೇ ಇಲ್ಲ ಪಿಟ್ಟಿ ದಾಸವಾಳ ಉಂಡ ಪೂವು ಸೂಪರ್ ಇಂಕ ಆ ಪೂ ಕಣ್ಣಿಗೆ ಮಸ್ತ್ ಇಷ್ಟ. ಅಲ್ಲೊಂದಿದೆ ಇಂಡು ಅಂಡ ಅಲ್ಲಿ ಮಸ್ತ್ ಪೂ ಅಂದಿತ್ತು ನೈಟು ಎಣ್ಣೆ ತಿಂದಿತ್ತು ಕಾಂಟಿ ಮಂಗ ಕಡಮ್ಮ ಇಂಕ ಕೋಪರ್ಪುಂಡು ಅಂದು ಮುಲ್ದ ಆದ ಮಂತ್ ಸೈಯರ್ಲ ಗೊತ್ತಿದೆ ಆನಿ ಜೋಳ ಮಂತನ ಅಪಗಲಂಚನೆ ಇತ್ತೆ ಬುಕ್ಕೈರು ಕೊಡಿ ಕಮೆಂಟ್ ಇಟ್ಕೊಂಡರು ಜೋಳ ಇರ ಆನಿ ಸರ್ತಿ ನಡ್ತಿತ್ತಾರತ್ತ ದಾದಂಡು ಏನು ತೊಯ್ಪೈನ ಇಜ್ಜರಂದ ಅದನ್ನ ಕಮೆಂಟ್ ಇತ್ತಲು. ಸೊ ದಾದಂಡು ಪಂಡ ಇಂಕ್ಲೆಗೆ ರೆಗ್ಗಲ್ಲಡ್ಡು ಭಾರಿ ಬಂಗ ಆತಿತ್ತು ನೀರಿಗೆ ಹಿಡ್ದಕ್ಕ ಐಕ್ ನೀರು ಮೈಪಂದೆನಾ ಅವಕ್ಕೆ ದುಂಬುದ ದಿಕ್ಕ ಹಿಡ್ದಕ್ಕೆ ಯಾನೊಂಚೂರು ತಿರ್ತಡೆ ಪಂಡ ಮಸ್ತ್ ಗುಂಡಿ ಮನ್ಪಂದೆ ಬಿತ್ತು ಬಾರ್ದು ನಾವು ಅವು ಉದ್ದ ದಯ್ಯಾಪುಣ ನಮ್ಮ ನೇಜಿದೆಲ್ಲಕ್ಕೆ ಈಚದ ದಯ್ಯತ್ತು ಅವು ಈ ಸಾಧಾರಣ ಈಚೆತ್ತರ ಮಟ್ಟ ದಯ್ಯಾಪುಣತ. ಸೊ ಅಂಚದು ಪೂರ ಬಗ್ಗದು ಹಿಡ್ದಕ್ಕೆ ದುಂಬುದ ಪೆಟ್ಟಿಗೆ ಮತ್ತು ಬಾಡ್ದು ಕರೆಂಚಿದು ಬೋದಿತ್ತು ನಾನು ನಮ್ಮನೇಲಿ ಎತ್ತನದು ದುಂಬು ನಾನು ಈ ಸರ್ತಿದ್ದ ಪನೋಡು ತೆಜ್ಜಿ ಆ ನಮ್ಮನೆಂಡು ಖಾರ ಪಂಡ ಖಾರ ಬೊಲ್ಪುಗೆ ಅದ ಪೋರ ಬರಿಯಾರ ಅಪ್ಜಿ. ಸೊ ಎನ್ನಿಕ್ಲೆ ತೊಚ್ಪವೆ ಇಲ್ಲ ಗೈಸ್ ಈ ಪಿಂಕ್ ಗುಲಾಬಿದ ಪಿಂಕ್ ದಾಸವಾಳದ ಪಿಟ್ಟಿ ದಾಸವಾಳದ ಒಳ್ಪದುಲೆ ವಾ ನಮ್ಮನೆಂಡು ತಿಂತನು ಒಂದೇ ಅಲ್ಪ ಕಡಮ ತಿಂತನು ತಿಂತುಂಡು. ಬುಕ್ಕ ಅಲ್ಪಲ ಪೂರ ತಿಂದುಂಡು ಜೂಮೆ ಮಂತವ ಒಂದೇ ಮುಲೆ ಪೂರ ಮುಲ್ಲ ಬಗೆ ಬಗೆ ಎತ್ತು ದಾಸವಾಳ ಬೂದೈ ಪೂರ ಎತ್ತುಂಡು ಪೂರ ತಿಂದು ಪಾಡ್ತಂಡು ಮುಲ್ಲೆ ಎಂದೆ ಒಂದು ನಮ್ಮ ತೋಟ ಪೋಪುನ ಸಾಧ್ಯವ ಸೀದಾ ಸಾದಿಟೆನೆ ಬರಪುನ ಬಿನ್ನಿರ್ಲೇಕ ಬರ್ತದು ಅಲ್ಲೇ ಪೂರ ಹೋತು ತಿಂದಿತ್ತು ಒಂದೇ ಮುಳ್ಳು ಅಂದೇನೆಲ್ಲ ತಿಂತುಂಡು ನಂಜಿ ಬಿಟ್ಟಲ್ಲ. ಒಂದು ದುಂಬೆ ಸೈಯೊಂದು ಬತ್ತಂಡವ ಮಲ್ಲ ಐತಿದ್ದು ಮಲ್ಲ ನಂಜಿ ಬಿಟ್ಟಲ್ಲ ದುಂಬೆ ಸೈಯೊಂದು ಬತ್ತಂಡು ಒಂದು ಅರ್ಧ ಜೀವ ಇತ್ತನೆಲ್ಲ ತಿಂದದ್ದು ಉಂಡು. ನಾನು ಒಂದು ಇಜ್ಜಂದು ಆ ರೀತಿ ಹೋಗ್ಬಿಟ್ಟು ನಂದು ದೈ ಶೋಗಿತ್ತು ನಂದು ಬೊಂಬಲ್ ಒಂದು ವಾರಗಳೆಲ್ಲ ಶೋಗಿಪ್ಪಿತ್ತು ನಂದಿಗೆ ದಾದ ಪುರಿ ಬತ್ತದ ಅದನ್ನ ಜಾತುಂಡು ಅಂತೆ ಅಂಚ ಬುಕ್ಕ ನಮ್ಮಲ್ಲೊಂಜಿ ಶಂಖಪುಷ್ಪ ಪೂ ಉಂಡುದಲ್ಲಿ ಅವು ಕಾಡಿಗೆ ಯಾನೆಂತನ ಅಮ್ಮ ಮಿನಿ ನಡ್ನಂದಿ ಅಂಡ್ ಆತ ಡಿಫ್ರೆನ್ಸ್ ದಾಲ ಗೊತ್ತಾಗ್ಬಿಜತ ಶಂಖಪುಷ್ಪ ಪೂಗು ಕಾಡದಿಗೆ ಒಂದು ಕಾಡದಾಗೆ ಇವರನಿ ಅಮ್ಮ ಹೊಂಟದೇ ಗೊತ್ತು ಪೂರ ಕಾಡಿಡಾಪುನಾನೇ ಆದಿಮಾನವರು ಪೂರ ಸೋಕಿತ್ನೇನು ಪೂರ ನಡೊನ್ನದು ಇಪ್ಪೊಡು ಅದಾ ಕೇಪುಲೆ ಪೂರ ಒಂಚೂರು ಸೋಕಿತ್ನೇನು ಪೂರ ಆದಿಮಾನವರು ನಡೊನ್ನದು ಇಪ್ಪೊಡು ಇತ್ತೆ ಕಾಡ ಮಲ್ಲಿಗೆ ಪೂರ ಉಂಡದ ಈಗ ಮಾತ್ರ ಪರಿಮಳ ಇಜ್ಜಿ ಬುಕ್ಕ ಇರು ನಮ್ಮನೆ ಪೂರ ಸೃಷ್ಟಿ ಮನ್ಪುನ ಮಣಿ ಮಂದರ ಇಂಚಿನ ಹಿಡಿ ಬುಕ್ಕೊಂಜಿ ಮಣಿ ಮಂದರ ಇರ್ಪುಂಡು ಇಂಚ ಮಂಜಲ್ ಕಲರ್ದ ಒಂದೊಂಥರ ತಾವರೆ ಟೈಪು ತುಯ್ಯರ ಅದು ಮಲ್ಲೆಜ್ಜಿ ಬುಕ್ಕ ಏನ ಫೇವ್ರೇಟ್ ಒಂಜಿ ಪನ್ನೀರ್ ಗುಲಾಬಿ ಕ್ಯೂಟುಲ್ಲಲು ಅಕ್ಕ. ಸೊ ಅಂಚ ಗೈಸ್ ತುಯ್ಯರತ್ತವ ನಮ್ಮನೆ ಇಟ್ಟು ತಿಂದಿದ್ದು ಪಾಡ್ತಂಡು ಬಂದು ಮುರಣಿ ಒಂದು ಏನಮ್ಮ ಪಂಡ ಒಂದಿತ್ತಿರು ಅಲ್ಪ ಪಲಾವ್ ಇರೆ ಉಂಡತ ನಮಕ್ ಪಲಾವ್ ಇರೋದೆಲ್ಲ ಕನ್ಯ ಲೋಕಲ್ ಒಂಜಿ ಸಪ್ಪು ತಿಕ್ಕೊಂಡು ಇಜ್ಜಿಂದ ಸಪ್ಪುಂದು. ಸೊ
ಸೊ ಯಾನ ಇನ್ನು ಪಲಾವ್ ಧೈರ್ಯ ಅಂದರೆ ನಿಂತಿತ್ತೆ ಅಂಚಿನಡಿ ಎಲ್ಲಿ ಹೆಜ್ಜಿನ ಅಂತ ಬರ್ಕೊಂಡೆ ಸೊ ಅವು ಪಲಾವ್ ಬಡ್ನೋಗಿ ಅದೇ ಸ್ಮೆಲ್ಲೆಲ್ಲ ಉಂಟಾವು ಅವು ಯಾನ ಒಲ್ಲಾಂಡ ಕಾಡು ಕೊಂಡು ತುಚ್ಪವೆ ನಮಕ್ ಕಾಡಿಡು ತಿಕ್ಕೊಂಡು ಇನ್ನು ಕೊಂಡು ನಡತನ ತಿಪ್ಪ ಈ ಗಂಧದ ಧೂಪದ ಮರ ಅಂತ ಉಂಡದ ಇನ್ನು ಪೂರ ಕೆಲದಕ್ಲು ಎಡ್ಡೆ ದುಡ್ಡು ಇಕ್ಕೊಂಡು ಪಂಡದು ನಡೋಂಪಿರತ್ತ ಸೊ ಅಂಚನೆ ಈ ಜಿಂದೇನು ಪೂರ ನಡ್ನ ತಿಪ್ಪು ಯಾನ ಅಮ್ಮಟ ವಾದ ಅಂತೆ ಅವತ್ತು ಅವು ಒಂದು ಅಲ್ಲೊಂಚಿ ಎಂಕ್ಲ ತೋಟಡಿ ಒಂಚಿ ಈಜಿಂದ ಅದೇ ಉಂಡು ಅವೇ ಸೇಮ್ ಸ್ಮೆಲ್ ಚೂರು ಅಂಚನೆ ಉಂಡು ನಂಡೆ ಈಗ ಹತ್ತು ಅವು ಮಲ್ಲ ಇಜ್ಜಿನ ಎಲ್ಲಿ ಇಜ್ಜಿನ ಒಂದು ಪಲಾವ್ ಬಡ್ನ ಬಂದಿರು ಸೊ ಯಾನು ಏಪನ್ನನಿಗೆ ಕಾಡು ಪೋಂಡ ತುಜ್ಪವೆ ಐಟ್ ಮೇ ಬಿ ಮೊಗ್ಗು ಪೂರ ಇಟ್ಟೆ ಹಬ್ಬನ ತಿಪ್ಪೊಡಿ ಪಲಾವ್ಗು ಮೊಗ್ಗು ಚಕ್ಕೆ ಪೂರ ಪಡ್ತಾರೆ ಅವು ಇಟ್ಟೆ ಹಬ್ಬನದ ಅದನ್ನು ಗೊತ್ತುಜಿ ಸೊ ಯಾನು ಏಪನ್ನ ಕಾಡಿಗೆ ಪೋಂಡ ತುಚ್ಪವೆ ಕಾಡಿಗೆ ಎಲ್ಲ ಸಂಡೆ ಆಯ್ತಾ ಎಲ್ಲ ಮಿನಿ ಪೋಂಡ ತುಚ್ಪವೆ ಪೂರ ಕಡ್ತೊಂದು ಪೋಪಿರುದು ಈಗ ಇನ್ನು ಉಳ್ಗದು ಅಕ್ಲಿಗೆ ಬೋಡಪ್ಲಿಕ ಪಂಡ ಒಂಚ ಇಲ್ಲೇ ದಯ್ಯವ ಒಂದು ಕೆಲದಾಗ ಪಲಾವ್ ಮತ್ತು ಮನ್ಪಿರತ್ತ ಸೊ ಅಕ್ಲಿಗೆ ಬೋಡಂಡ ಉಳ್ಗದು ಮತ್ತು ಅಂಚ ಒಂಜಿ ಪಕ್ಕಿ ತುಚೊಂದತ್ತನೋ ಪಕ್ಕಿ ಮಲ್ತು ಹೋತ್ ನದಿ ಪೋಡು ದದ ಇಜ್ಜಿಂದೈ ಹತ್ತು ಕಾಡು ಟೇವು ಹಾಕೊಂಡು ಹೇರಿ ಗೊತ್ತು ತುಕ ಏನು ಕಾಡು ಪೋಂಡೆ ನಿಕ್ಲಿಗೆ ಏನು ಮರಪ್ಪನ ನಿಕ್ಲಿಗೆ ತುಚ್ ಬರ್ರೆ ಹೌದಾ ಓಕೆ ಇಂಕೊಂಚೂರು ನನ್ನ ಬೇಲೆ ಉಂಡು ಪಾತ್ರ ದಿಕ್ಕಿರಂಡು ಕುಂಟಾಡ್ತಿರಂಡು ಸೊ ಏನು ಬುಕ್ಕ ಮಿನಿ ಲಾಗನ್ನು ಕಂಟಿನ್ಯೂ ಅನ್ಪೆ ಓ ಗಾಯ್ಸ್ ಏನಿತ್ತೆ ಬಿದಾಟಿ ಎಲ್ಲಾರ್ದು ಗಂಟೆ 9:13 ಅಂಡು ಬಸ್ ಸಿಕ್ಕೊಂಡೆ ಜೋಸ್ತಜಿ ಅಂಚ ಇಲ್ಲಡ ಬೇಲೆ ಮತ್ತು ಅನ್ನೋದು ಲೇಟ್ ಹಾಕೊಂಡು ಸೊ ಒಕ್ಕಂಚಿ ಇಂಚಿಂದು ಚಿಲ್ಲರ ಬೇಲೆ ಇಪ್ಪನತ್ತ ಇಂಪುರ ಮುಗಿತ್ತು ಒಂಚೂರು ಲೇಟ್ ಹಾಕೊಂಡು ತಾತ ಬಚ್ಚುನ ಸೀಕು ಮೀನು ಸುರುವಪ್ಪನ ಇಂಚಿಂದು ನಮ್ಮ ದೆಪ್ಪೆರ ಬಂಗ ಹಾಕೋದು ವಾಲ್ ರಡ್ಡು ಚೆಡ್ಡ ಉಂಟದ ಅಲ್ಲ ಸೈಡ್ ಪೇಂದೆ ಹಾಕಿ ನಿಂಕು ಗೈಸ್ ಯಾನು ಬುಕ್ಕಲಾಗ ಮಾಡ್ತೀನಿ ಅಂತ ಪಾಪಾಯಿ ಹಲೋ ಗೈಸ್ ಯಾನಿದ್ದೆ ಬಸ್ ಇಡಲ್ಲೇ ಯಾನು ಬರ್ತದೆ 1 ನಿಮಿಷ ಆನಾಗನೆ ಬಸ್ ಬರ್ತದೆ ಹಿಂಗೆ ನೀ ಬಸ್ ತಿಕ್ಕು ಜಾನಂಡು ಸೊ ಬಸ್ ಇಡಲ್ಲೇ ಇದ್ದೆ 9:20 ಇನ್ನು ಚೂರು ಲೇಟ್ ಆತಂಡ ಬಸ್ ಬಂದಾಗ ಸೊ ಅಂಚ ಬಸ್ ತಿಕ್ಕಣ ಇದಕ್ಕೆ ಟೈಮಿಂಗ್ಸ್ ಇಜ್ಜಿ ಅಂಚ ಪೋಡಿಗೆ ಹಾಕೊಂಡು 9:05 ಹಾಕೊಂಡು 9:15 ಕಾಲಿಗೆ ಹೋಗ್ಕೊಂಡು 9:10 ಹೋಗ್ಕೊಂಡು ಸೊ ಅಂಚ ಯಾನು ಕಡಬಗೆ ರೀಚ್ ಆಯ್ಬೇಕು ಲಾಗನ ಕಂಟಿನ್ಯೂ ಅನ್ಪೆ ಗೈಸ್ ಅಂತೆ ಬದಲೇ 10 ಗಂಟೆ ಏನಾಯ್ತದೆ 10 ಗಂಟೆ ಇದ್ದೆ ಮತ್ತೆ ಕಾಲ ಅಂತ ಒಂದು ನೀವು ಸೌಂಡ್ ಇರ್ತದೆ ಸೊ ಅಂಚ ಓಕೆ ಯಾನು ನೆಟ್ಟೆ ಮುಟ್ಕೊಂಡು ಹೋಗ್ಕ ಲಾಗ್ ಮಾಡ್ತಾರೆ ಮರತ್ತಿಗೆ ಹೋಗ್ಕೊಂಡು ಅದು ಲಾಗ್ ಮಾಡ್ತಾರೆ ಕೊಂಚ ಕಲೆ ಆಯ್ತು ಮುರಾಣಿ ಲೆಕ್ಕನ ಒಂಚೂರು ಕಮ್ಮಿ ಆಗಿದ್ರು ಮತ್ತೆ ತೀರ ಕಲೆ ಆಯ್ತು ಫುಲ್ಲು ಇತ್ತು ನಿಮ್ಮ ಪೂರ ಮಾರ್ನಿಂಗ್ ಪಾಡ್ನದ ಓಪನ್ ಪೋಸ್ಟ್ ಅಂತ ಶುರುವಾತ ಏಪ ಅಪ್ಪಾಗ ಪಾಡಂಗೆ ಇತ್ತು ಒಂಚೂರು ಕಮ್ಮಿ ಆಗಿತ್ತು ತೀರ ಮುರಾಣಿ ಯಾವ ಒಂಜಿ ಇಲ್ಲಿ ಕ್ರೀಮಿ ಅಂತ ಇತ್ತು ಆಯ್ತು ಅಷ್ಟು ಸಾಲ ಹಿಡಿದಾದ ಕಮ್ಮಿ ಏನು ಪೂರ ಪಾಡ್ರೆ ಸುಮ್ಮಂತೆ ಅವೆಲ್ಲ ಕತ್ತಜ್ಜ ಮನೇಲಿ ಸರಿ ಯಾವನಿಗೆ ಬೇಕು ಸೊ ಬುಡ್ಪುಗು 2 ದೋಸೆ ತಿಂದಿನ ಒಂದು ಗಂಟೆ ಮುಗಿದನ್ನು ತಿಂದಿನ ಮತ್ತೆ ಬಡ ಒಂದು ಗಂಟೆ 10 ಕಾಲ ಏನಾದ್ರು ಇತ್ತೇನೆ ಬಡ ನನ್ನ ಟಿಫಿನ್ ಅದು ಮುಜ್ಜಿ ದೋಸೆ ಬಡ ಆಗ್ತದೆ ಏನಾದ್ರು ಮೀನ್ವಾಲ್ ತಿಂತದಲ್ಲ ಅಲ್ಲೇ ಚೂರು ಸೇಮ್ ಹಾಕ್ತೀನಿ ಅಂತ ನಾಲ್ಕು ಬೇಸಿ ಅಂತ ಕೇಂಟೇನ ವಾಯ್ಸು ಇದೇ ನಾಯ್ಸ್ ಉಂಟು ಚೂರು ಮಲ್ಲ ಅಂತ ಜೋಡು ತಿಂತಾడు ತಿರುಡು అవే ఇంచికి బతిన దాల్ అంచ కంటెంట్ దాల్ ಬೇಲೆ ಬರ್ಪುನ ಮುಳುಗ್ಲೋಣ ಬೆನ್ನೆ ತುಚ್ಕೊಡತ್ತೆ ಬೆಟ್ಟಿದಾಲ ವಿಷಯ ಇರ್ತದೆ ಅವೇ ನಮ್ಮ ಇಲ್ಲಡಿತ್ತಂಡ ಅವರ ತೋಟಕ್ಕೆ ಹೋಗೋಣ ಐದು ಬೊಕ್ಕ ಅವರ ಸುಜೆ ಬೈಕ್ ಹೋಗೋಣ ಐದು ಬೊಕ್ಕ ಅವರ ಪೇಟೆಗೆ ಹೋಗೋಣ
ಹೇಳ್ತು ಬರೋ ಸೋಡ್ ತೊಯ್ಬಾಬ್ನ ಬರಸೋದೇ ತೊಯ್ಬಾಬ್ ನಂದು ಅನ್ಲಿಪ್ಪದು ಕೆಲವದಾಗಲಿ ಅವು ಮತ್ತೆ ಇಪ್ಪು ಜೊತೆ ಸ್ವಲ್ಪ ಒಂಚೂರು ಪೇಟೆ ಸೈಡ್ ಇದ್ದಾಗಲಿ ಅವು ಮತ್ತೆ ತೋಡಲಿಪ್ಪು ಕೈ ತುತ್ತು ಒಂಚೂರು ಖುಷಿ ಆಗ್ಬೋದು ಆಫೀಸ್ ಬರ್ತದೆ ಅದೇನಿಂದ ಬಾತಿರ್ನ ಬಟ್ ಕಂಟೆಂಟ್ ಆಡೋದು ಫುಲ್ಲು ಮೊಬೈಲ್ ಬರ್ತಂದು ಆ ಬುಕ್ಕೆ ಏನು ಮರ ಇಂತ ಲಾಗಡೆ ಏನು ಬಂದಿತ್ತು ಮುಂಕುಟಿಕ್ಕಿ ಸೊಪ್ಪು ತೋಜಿನ ಬಂದು ಸೊ ಈಗ ಒಂಜಿ ಕಮೆಂಟ್ ಬರ್ತದೆ ಸೊಪ್ಪು ತೋಜಿದ್ದು ಎಂಕಲ್ಲ ಸೊಪ್ಪು ತೋಜಿ ನಾವು ಇರ್ತದೆ ಬುಕ್ ಒಂಜಿ ಐನಾಜಿ ಕಮೆಂಟ್ ಬರ್ತದೆ ಒಂದು ಸೊಪ್ಪು ತೋಜಿನ ಬಂದು ತೂಕ ಆಗಲೇ ಸೋಪು ತೋಜಿನ ಬಂದಾಗಲೇ ಏನು ಬಂದೆ ಒಂದು ವಾರ ಇದು ಟ್ರೈ ಮಾಡ್ತೆ ಬುಕ್ಕ ಬಂಡೈತೆ ದೀಡ್ನ ಒಂಜಿ 4-5 ದಿನಟ್ಟೆ ಸೊಪ್ಪು ತೋಜದ ಸೊ ಅಂಚದು ಒಂಜಿ 2 ವಾರ ಟ್ರೈ ಮಾಡ್ನ ಬುಕ್ಕ ಸೊಪ್ಪು ತೋಜಿ ಅಂದ್ರೆ ಅದಿತ್ತದು ಬಂಗಾರದಾನೆ ದೀಪ ನಮ್ಮ ಏತು ನೆರೊಂದಿತ್ತು ದುಂಬು ಯಾನಿದೆ ತೊಂದರೆ ಅನ್ನೋದು ಗಿಫ್ಟ್ ತಿಕ್ಕನದ ಅಂಚೆ ತಲೆ ಮನಿತಿದ್ದೀರಿ ಯಾಂದೆ ತೊಂದರೆ ಇವ ಬೊಳಿದೆ ತೊಂಡ ಬಂಗಾರದ ಇರ್ತಾನೆ ಈಗ ಒಂಚೂರು ದುಡ್ಡು ಬಾಡ್ದು ಅಂತ ನನಗೆ ಗೊತ್ತಿತ್ತು ಪಂಡ ನಮ್ಮಂದೇನು ವಾಪಸ್ ನೆಕ್ಸ್ಟ್ ಕೊರ್ನಾಗ ಈಗ ಅದು ವ್ಯಾಲ್ಯೂ ಇರ್ತದೆ ಸೊ ಅಂಚದು ಅಂಡ್ ಶೋಕ್ ಹೆಂಗೆ ಬೊಳ್ಳಿದ ಬ್ರಾಸ್ಲೈಟ್ ಮತ್ತು ಶೋಕ್ ಇಂದು ಇನಿ ಇಂಕ ಹೊಸತ್ತು ಸಿಸ್ಟಮ್ ಪಾಡ್ದೇರು ಬೇತೆ ಕೋಟೆ ಮುಟ್ಟ ಬೇತೆ ಐಕ್ ದುಂಬುಲಂಚನೆ ಒಂಜಿ ಸುರುಗು ತಿಕ್ಕನ ಸಿಸ್ಟಮ್ ಅವು ಬಾರಿ ಶೋಕ ಅಂದಿತ್ತು ಈಸಿ ಇತ್ತು ಐಡ್ ಬುಕ್ ತಿಕ್ಕನ ಸಿಸ್ಟಮು ಇನ್ವಾಲ್ಡ್ ಇತ್ತು ಅಂಚನೆ ಪೇಪರ್ ಈಸಿ ಆಗ್ಬೋದು ಏನು ಫಸ್ಟ್ ಅವು ಮಸ್ತ್ ಈಸಿ ಇತ್ತು ಐಕ್ ಅದ ಅಡಿಕ್ಟ್ ನನ್ನ ಹಾಕಿತ್ತು ಅದನ್ನು ಐಕ್ ಹೊಂದೊಂದಿತ್ತೆ ನಾನು ಐಡ್ ಬುಕ್ ನೆಕ್ಸ್ಟ್ ಬತ್ತ ನಾವು ಒಂಚೂರು ಬಂಗಾಂಡು ಅವು ಸೆಟ್ ಆನಾಗ ಬುಕ್ ಒಂಜಿ ಬರ್ತದೆ ಅವು ಒಂಚೂರು ಬಂಗಾರ ಸುರಾಂಡು ಇತ್ತೆ ಅವು ಮೂಜಿನದ್ದು ಸೆಟ್ ಆನಾಗ ಒಂದು ಬರ್ತದೆ ಅಂದರೆ ನೀ ಅಂತ ನಾವು ಒಂದು ಒಂಚೂರು ಸ್ಲೋ ಉಂಟು ಹೊಸತ್ತು ತೋಜು ನನಗೆ ಸ್ಲೋ ಇಪ್ಪುಂಡತ ಅವು ಲೋಡ್ ಆನಾಗ ಏನು ಮುಗಿಟ ಪಾತಿರೋ ಲಾಗ್ ನಮ್ಮ ಮೂಕೆ ತೋಜುಂಡ ಹಿಂಗೆ ಕೆಲವದಲ್ಲಿ ಮತ್ತೆ ಬಣ್ಣ ಇಟ್ಟಿರವ ನಮ್ಮ ಮೂಕೆ ತೋಜು ನಮ್ಮ ಮೋನೇಡು ಏನ ಪಂಡ ಉದ್ದ ಮುಂಕದ ನಮ್ಮನಲ್ಲ ಉದ್ದ ಮುಂಕೆ ಅಕ್ಕನಲ್ಲ ಉದ್ದ ಮುಂಕೆ ನನ್ನ ತಾತನ ಉದ್ದ ಮುಂಕು ಮಾತೆಲ್ಲ ಬಂತು ಯಾನು ತೀರ ತಾತನಿಕ ಅಂತ ಅಂದ ನೀವು ಏನೋ ತಾತ ಅಂತ ತರತ್ತೆ ಕಮೆಂಟ್ ಮಾಡ್ತೀನಿ ಅಂತ ತೀರ ತಾತನಿಕ ನಾನು ಅವ ಈಗ ಏನ ಸರ್ 2 ಜನ ಅಂಚೆಲ್ಲ ಇರ್ಕಂತೀರ ಅಜ್ಜ ಬುಳ್ಳಿ ಐಕ್ ರೀಸನ್ ಇರ್ತದೆ ಸೊ ಅಜ್ಜ ಬುಳ್ಳಿಂದ ಇರ್ಕಂತೀರ PUC ಮತ್ತೆ ವ್ಯೂಸ್ ವಾಪಸ್ ಡೌನ್ ಅಂಡ್ ಗೈಸ್ ಪಂಡೈತೆ ರಡ್ಗೆ ಪಂಡ ಕಂಟೆಂಟ್ ಎಡ್ಡೆಜ್ಜಿಂದ ರೀಚ್ ಆಪು ಜಾತ್ ಏನು ಪಾಡ್ನ ಲೇಟ್ ಅಂಡ್ ರೀಚ್ ಆಪು ಗೊತ್ತಿದೆ ಬರೋಂಜಿ ಆಜಿ 7 ದಿನ ಗ್ಯಾಪ್ ಕೊರಿಯೆ ಸ್ವಂಚದ ಮುಂದೆ ಹೆಂಗೆ ಹಾಕೊಂಡು ಅದು ಏನ ಕಂಟೆಂಟ್ ಎಡ್ಡೆಜ್ ಪಂಡ ಡೈಲಿ ಪುಣ್ಯನೆ ಪಾಡ್ನಂತ ಸೊ ಅವಳ ಒಂದು ರೀಸನ್ ಅದಿಪ್ಪದನ್ನ ಗೊತ್ತಿಜಿ ತೂಕ ನನ್ನೊಂದು ಎಡ್ಡೆ ಕಂಟೆಂಟ್ ಪತ್ತ ಬರ್ತೆ ಓಕೆನಾ ಎಡ್ಡೆ ಕಂಟೆಂಟ್ ಪತ್ತಾರಡಂಡ ಇಲ್ಲಡೆ ಕುಲ್ಲೋಡತ್ತೇನೆ ಒಂದು ದಿನ ಇಪ್ಪ ಸಂಡೇ ಇಲ್ಲೈತೇನ ಪನ್ನೆರ ಸುಮಾರು ಉಂಡು ಕೆಲವೊಂದಿನ ಕಣ್ಕೊಂಡು ನಾವು ಹೊಡ್ಚ ಅಂದ ಬಂದು ಸ್ವಲ್ಪ ಧ್ಯಾನ ಹೈಡ್ ಮಂತೆ ಕೆಲವೊಂದು ಹಂಗ 2 ದಿವಸ ನನಗೆ 5 ದಿವಸ ವಾತಿಸ್ಲೋ ಉಂಟು ಕಂಪ್ಯೂಟರ್ ಸತ್ತದೆಲ್ಲ ಕೊಂಡು ಯಾರ ಹುಡುಗಿ ಗೋಳಿಂದ ನಂಬರ್ ಸ್ಕ್ರೀನ್ ಶಾಟ್ ಕೊಟ್ಟಿದ್ದೀನಿ ಈಗ ಹಾಂ ವಾರೆ ಆಗಿದೆ ವಾರೆ ಆತನು ಸಾರಿ ನಾನು ತುಳು ಚಾನಲ್ ಕನ್ನಡ ಅಂತ ಕೆಲವೊಂದಿಗೆ ಬೆಚ್ಚಾಗಿದ್ದೇನೆ ಏಪ ಒಂದು ವರ್ಷ ಗೊತ್ತಿರಾವು ತುಳು ಮಾತಾಡ್ರ ಬಚ್ಚನಿಗೆ ಈ ಕನ್ನಡ ಮಾತಾಡ್ನಾಗ ಬರ್ತದೆ ಬಂದ ನಿಮಗೆ ಮಾತಾಡಲಿಕ್ಕೆ ದೈತನ ಇರ್ತದೆ ದೇವರ ಒಯ್ವಾಡ ವಾಕ್ ಸ್ವಾತಂತ್ರ್ಯ ಬಂದ್ಕೊಂಡು ಸಂವಿಧಾನ ನಮಗೆ ಕೊಡ್ತೀವಿ ನಾವು ನಮ್ಮ ಇಷ್ಟ ಆಯ್ತಾ ಮಾತಾಡೋ ಅಂತಿರಪ್ಪ
ಪಂತೆ ಮಾತ್ರ ಆಯ್ತು ರೆಡ್ ನಂದು ಜೀವನ ಆಯ್ತು ಮುಗತ್ತೊಂದು ಆಯ್ತಾ ಕರ್ಮ ಮಾರಿ ಅಲ್ಲಿ ಬಾಯ್ದಿತ್ತು ಓಪನ್ ಅದು ಪಾತ್ರೆ ನೋಡ್ಕೊಂಡು ತಪ್ಪು ಎಲ್ಲದನೇ ನಾನು ನಿನ್ನ ಮನೆ ಮಾಡ್ತಂಡ ಗೊಳಿಸಿದ ಚೂರು ಬಾಯಿ ಮುಂಚಿಡಿಲ್ಲ ಎನ್ನ ಬಾಯಿಡ್ ಬರ್ಕೊಂಡು ಪಂಡ ಅಂಚಿನ ಆವಡು ಇಂಚಿನ ಆವಡು ಏನು ಪಂಡ ರೆಡಿ ಇಲ್ಲ ಎಲ್ಲ ತಾನೇ ಸಮಸ್ಯೆ ಇರಲ್ಲ ಇದೆ ಒಂಚೂರು ಒಕ್ಕಡೆ ಅವು ನಮ್ಮ ಪಂಟ ಸರಿ ಆಪುಜಿಂದ ಗೊತ್ತು ಬುಕ್ಕ ದಾಯಿಗಾಕ ಸರಿ ಆಪುಜಿಂದ ಗೊತ್ತು ಬುಕ್ಕ ಪಂಡದು ನಮ್ಮ ಮಿತ್ತು ನಮ್ಮ ಸಮಸ್ಯೆ ಇತ್ತು ಅಡೋಣ ಮತ್ತು ದಾಯಿಗೂ ಬೇಕು ದಾಯಿಗೂ ಬೋದು next snippet sketching against slogan here ಪಾಪ ಬೋರ್ ಅವನಿಗೆ ಓಕೆ ನಾನು ಬುಕ್ ಕಮ್ಮಿ ಇಲ್ಲಾಗ ಬೋದ್ನೆ ನಾನು ವ್ಲಾಗ್ ಕಂಟಿನ್ಯೂ ಅಂತ ಅವ ಅದೇ ಇದರ ಮಧ್ಯಾಹ್ನ ತುಗ ಹೇಗೈತಿ ಏನಿತ್ತು ಇಲ್ಲಾಗ ಬತ್ತೆ ನಾನು ರೀಚ್ ಅನ್ನೋದೀನಿ 7 ಗಂಟೆ ಅದಾಯ ಪಂಡ ಹೆಂಗೆ ಪಂಜಬೋತು ಉಳ್ಗಿರ್ ಮೀನು ಮಾತ್ರ ಬತ್ತಾರ ಇತ್ತಂದ್ರೆ ಏನು ಅಕ್ಕ ಬೈದಲ್ಲ ಇನಿ ಅಂಚ ಪಪ್ಪನ ಕೈ ಮತ್ತುಂಟೆ ನಾ ಫೇವ್ರೆಟ್ ಫುಡ್ ಅವು ಅದೇ ದೊಡ್ಡ ಇವುನ ಅಂಚ ಎಂಚೂರು ಬುಕ್ ಕನಿಕ್ಲೇಗ ಲಾಗಡ್ ತಿಕ್ವೆ ಗೈಸ್ ಅಕ್ಕ ಒಂದು ಬಿಸ್ಕೆಟ್ ದೈತನ ರಸ್ಕ್ ಪೂರ ಪತ್ತದಲ್ಲ ಸೊ ದಾಯ್ತನ ಸ್ಪೆಷಲ್ ರಸ್ಕ್ಗೆ ಕಪ್ಪುతో ಬಿಸ್ಕೆಟ್